ನೀವು ನಿಲ್ಲಿ, ನೀವೆಲ್ಲಿ ನೋಡುದು? ಎಲ್ಲ ವಸೂಲಿ ಮಾಡ್ಲಿಕ್ಕಿಲ್ವಾ? ಸಾವಿರ ಜೀತೆ ಒಳಗೆ ಬರ್ರೆ ನಿಮ್ಗೆ ಮಾಣಿ ಎಂಕುಲು ಇಂಚು ಸೇರ್ತಾ. ಏ ಹಲೋ. ಹಾ, ಮುಂದೆ ಎಂಕ್ಲೆ ಬರ್ತಿ. ಕಾರ್ ಚತ್ನ ಕೊಟ್ಟು. 5000 ಜಾದು. ನೀವು ನಿಲ್ಲಿ, ನೀವೆಲ್ಲಿ ನೋಡುದು? ಎಲ್ಲ ವಸೂಲಿ ಮಾಡ್ಲಿಕ್ಕಿಲ್ವಾ? ಬಲೆ ಬಲೆ. ಸಪೋರ್ಟ್ ಅಂತಾರಲ್ಲ, ಗೊತ್ತಿ. ಜೋದ ಸೈಡ್. ಕನ್ನಡ ಕನ್ನಡ ಅವರಿಗೆ ತಿಳ್ಕೊಳ್ಳೋದಿಲ್ಲ. ಬಲ ಬೇಗ. ದುಡ್ಡು ಬಿಚ್ಚಡತೆ. ಪಾಡ ಬುಡ್ಪೆ 3K ಒಳ್ಳೆ ಪೋಡ 3K ಇತ್ತನೆ. 4K 3K discount ಅಂತೆ. 50 ರೂಪಾಯಿ ಕೊಡಿ. 50 ರೂಪಾಯಿ. ಮೊಬೈಲ್ ಇದ್ದಿ, ಸ್ವಿಚ್ ಆಫ್. ಸರಿ, ಕ್ಯಾಶ್ ಕೊಡು. ಎಂಕುಲು ಇರುವೆರುಳ್ಳು. ಕ್ಯಾಶ್ ಎಲ್ಲ ಇತ್ತು. ಕ್ಯಾಶ್ ಬೋತ್ರಿ ಅಕೌಂಟ್ ಟ್ರಾನ್ಸ್ಫರ್. ಸೀನು ಅಲ್ಪ ಡಮ್ ದುಡ್ಡುದ. ಹೋಗ್ಲಿ. ಹೋಗ್ಲಿ. ನೀರಿನ ಸಂಬಂಧ ಪರ್ಸ್ ಹೋತ್ರಿ ಬಂಗಾರಿಗೆ 3K account transfer ಅಂಪು. ಅಕೌಂಟ್ ಮಾಡೋತ್ರಿ, ಅಕೌಂಟ್ ಬಂದ್ ಆಳಿ ಕೊಟ್ಟಿದ್ದು. ಗೊತ್ತು, ಒಳ್ಳೆ ನೂಕು ಇರುವೆ. ಎಲ್ಲ 3K ಬರೋದು. ಒಂದೊಂದು ರೂಪಾಯಿ ಹೆಚ್ಚಿನ, ಒಂದೊಂದು ರೂಪಾಯಿ ಒಂದು ಹೆಚ್ಚಿನ ಬರ ಒಡೆ. ನಾನು ಖಾಲಿ ಕೈಯಲ್ಲಿ ಬಂದದ್ದು. ವಂಚಿ ಎಂಟು 20 ಒಂದು. ಒಂದು ಕ್ಯಾಂಡಿ ಬರ್ತದೆ ಕೊಡು. ಹೌದು, ಖಾಲಿ ಕೈಯಲ್ಲಿ ಬಂದದ್ದು. ಹಾ, ಬರೋದಿದೆ. ಎಲ್ಲ ತುಂಬಾ ಖಾಲಿ ಕೈ ಖರ್ಚಾಗಿದೆ. ಪರ್ಸೆಂಟ್ ತುಂಬಾ ಖಾಲಿ ಕೈ. ಖರ್ಚಾಗಿದೆ, ಹಣ ಶಾರ್ಟೇಜ್ ಉಂಟು ಹೇಳು. ಹಾ ಸರಿ. ಅಚ್ಪ ಸಾವಿರ. ಏ, ಪಲ್ಲಕ್ಕ ಪಲ್ಲಕ್ಕ ಪಲ್ಲಕ್ಕ, ಮೂಚಿಗೆ ಕೊಲತಿದ್ಯತ್ತ ನಾಲ್ಕೆ ಲಕ್ಕಲೆ. ಸಪೋರ್ಟ್ ಫುಲ್. ಲಕ್ಕಲೆ ನಾಲ್. ಕಟ್ಟಿ 70. 500 ಆಯ್ತಾ? ನೋಟ್ ಉಂಟು ಸಲ. ಊರು ಊರು ಬಿತ್ತು. ಒಂಜಿ ಹತ್ತು ನೋಟು. ಪಲ್ಲಕ್ಕ ಐನ್ಕೆ ಐನ್ಕೆ. ಯೂಟ್ಯೂಬ್ ಚಾನಲ್ ಕೊಳ್ಪಣ. 100 ರೂಪಾಯಿ. ಐನಕ್ಕೆ ಐನ್ಕೆ ಐನ್ಕೆ. ಫೈನಲ್. ಐನ್ಕೆ ಕಿಲ್ಲ. 60 60 ಫಾರ್ನರ್ ಬರ್ಬೋದು. 500ಗೆ ಅಕ್ಲೆ ಸಾಕಾತು ಸುಲ. ಒಳ್ಳೆ. ಬಾಗಿಲಿಂದ ಬರ್ತೇನೆ, ಬಾಯ್. ಹಾಗೆ ಮಾಮ, 120 ರೂಪಾಯಿ ಕೊಡಿ, 10 ರೂಪಾಯಿ. ಬೇಗ ಬೇಗ. 500 ಅಂತ ನೋಟಿದ್ದೆ ಒಬ್ಬರು ಇಲ್ಲ. ಕೈಟ್ ಮೊಬೈಲ್ ಉಂಟು, ಶಿಸ್ತು ಟ್ರಾನ್ಸ್ಫರ್. ಟ್ರಾನ್ಸ್ಫರ್ ಅನ್ಕೋತ್ರಿ. ಎಂಕ್ 500. ಏ ಬಾ. ಎಂಕ್ ಫಸ್ಟ್ ನೈಟ್ ಓಲ್ ಅಂತಪ್ಪಾರು, ಡ್ರೆಸ್ ಚೇಂಜ್ ಓಲ್ ಅಂತಪ್ಪಾರು ನಿಕ್ಕುಲು. ಬಲಿಟ ಆಚರಣೆ. ಅಕ್ಕಿನ ಡ್ರೆಸ್ ನಿಕ್ಕೆ ಗಾಪುನ. 500 ಫೈನಲ್. 3K 4K ಬಲ್ಲೆ. ಫೈನಲ್. 4K. No no. 1000 1000. ಆಹಾ, ಎಂಕ್ 3K ಕೇಳ್ ನಾತು ಕೊಡೋಡು. ಅಣ್ಣ, ಚೈನ್ ಎತ್ತುಕೊಲ್, ಚೈನ್ ಎತ್ತುಕೊಲ್. ಮನ ಮೆಚ್ಚಿದ ಹುಡುಗಿ ಸಿಕ್ಕಿದ್ದಾಳೆ. ಹಾ, ಮನ ಮಿಕ್ಕಿ ಕೊಡು. 1000 1000 ಏನ್ 1000 ಕೊಳಿಗುಡ್ಲೆ ಏನ್ ಬಿಡ್ಪ ಅಡ್ಡ ಅದು ಬೋಪ. ಪಲ್ಲಕ್ಕ. 1000 ಕೊಳಿಗೆ ಏನ್ ಕೈ ಬಿಡ್ತು ಕೋಪ. ನನ್ನ ಹೊಸ ಹೊಸ ಕಪ್ತಿಪ್ಪು ಅವೆರಡು ಅವು ಚೀನಿ ಅಂದ್ರೆ 500 ಬೊಲ್ತು, 500 ಬೊಲ್ತು. ಯಾಪ ಯಾಪ ಅವು ಏತ್ ವರ್ಷ ನಿಂಕುದ ಒಂಜೊಂಜಿ ಜೀನ್ಸ್ ಅಂಗದ ಸಾಮಾನ್ದ ರೇಟ್ ಎಂಚ? ಒಂಜೇ ರೇಟಾ? ಚೀನಿ ಅಂದ್ರೆ 500 ಬೊಲ್ತ್ನ ಏನ 620 ರೂಪಾಯಿ. ಕಾಲ. ಫೈನಲ್. ಕುಳ್ಳಲ್ಪನಿ. ಆಚೆ ಫೋರಗೆ ಆಫರ್ ಇವಾಗ. ಇದ್ದಿ ಶ್ಯೇ, ಶ್ಯೇ, ಅಲ್ಲಿ ಉಂಟು, ಹೋಗಿ ಗಾರ್ಡನ್ ಉಂಟು. ಅಲ್ಲಿ ಹೋಗಿ. ನೀವೇ ಹೇಳ್ಬೇಕು, ಕೊಡಿರಿ ಪಾಪ ತಂಗಿ ಅಲ್ಲ ಅಂತ. ನೀವೆಂತ ಸಪೋರ್ಟ್ ಮಾಡ? ಹೌದು. ಖರ್ಚಾಗಿದೆ ಗೊತ್ತಿಲ್ಲ. ನಿಮ್ಮ ಅಕೌಂಟ್ ಅಲ್ಲಿ 1 ರೂಪಾಯಿ ಕೂಡ ಇಲ್ವಾ? ಹಾ, 5 ರೂಪಾಯಿ. 3,000 ಕೊಲ್ಲೋಡಿ, 2,000. 16 ವರ್ಷ ಅದು ಪಟ್ರಾಜು. ಅದು ಲಗೇಜ್ ಎಲ್ಲ ಇಳಿಸಿ ಪುನಃ ಏರ್ಮಾಲ್ ದೇವಸ್ಥಾನಕ್ಕೆ ಹೋಗ್ಬೇಕು. ಸಾಮಾನು ಉಂಟು. ಅವಳ ಬಂದಂತಿದ್ದೇವೆ. ಅಣ್ಣ ಕೋಲ ಅಣ್ಣ ಒಯ್ಕನ ಇಂಜಂಪು ಅಕ್ಕೆಗ್ ಪಾಪ ಸುಸ್ತ ಅಂತಂದು ಸೂಲೆ ಅಕ್ಕನ ಫೇಸ್ ಇಂಚ. ಗಾಡಿ. ಬ್ಯಾಗ್ ಎನ್ನು ಬ್ಯಾಗ್ ಎನ್ನು ಬೋಲು ಅವೆಂಗ್ ಬ್ರಹ್ಮಚಾರಿ. 700 ಫೈನಲ್. ಐದು ಜಾಸ್ತಿ 1 ರೂಪಾಯಿ ಕೊಡ್ಬೇಕು. ಡಿಸ್ಕೌಂಟ್ ಇದ್ದಿ ಏನ್ 2,000, 3,000, 2,000. ತೌಸಂಡ್ ಕೊಳಿಯರ ಲಕಂ ಪಾಪೆ ತುಂಬ ಬಳರ್ತೀಯ. ಅಪ್ಪ ನಂಗೆ ನೂ ಕೊಟ್ಟ ಅನ್ಲ ಪೊಲೀಸ್. ಸೋತು ಕೊಳು ಮಾರೆ. ಅದು ಅಕ್ಲೇನ್ ಕಡೆ ಬಿಡ್ಲಿ ಒಳ್ಳಿ. ನಿಂಗೆ ಸೆಕೆ ಆದ್ರೆ ಕಾರಿಗೆ ಹೋಗಿ ಎಸಿ ಹಾಕು. ರೇ ಗ್ಯಾಸ್ ಯೂಟ್ಯೂಬರ್ಗೆ ಒಂದು ಕುರೆ ಕಟ್ಟಂತಿಲ್ಲ ಗ್ಯಾಸ್ ಪಾಡ್ಲೆ ಪಾಡ್ಲೆ. ಎಂತ ಗತಿ ಬಂದಿದೆ ಯೂಟ್ಯೂಬರ್. ನೀವೊಬ್ರು ಯೂಟ್ಯೂಬರ್, 1 ರೂಪಾಯಿ ಕೊಡ್ಲಿಕ್ಕೆ ಆಗಲ್ಲ. ಬೇಗ ಬೇಗ ಫೇರ್ ಬಿಸಿ ಹಾಕಿ. ಬೇಗ ಕೊಡಿ. ಬೇಗ ಕೋಲು ಐದು ಬಿಡಿ ಸಾವಿರ ಬಿಡಿ. ಕೋಲು. ಏಳು ಏಳ್ನೂರು final. 1,500 ಎಲ್ಲಗಿಂತ. ಇದು ಕ್ಲಿಯರ್ ಆತಾ? ಏನ್ ಬಾಡ್ರಿ, ಏನ್ ಬಾಡ್ರಿ, ಏನ್ ಇದು ಬಾಡ್ರಿ? ಕ್ಲಿಯರ್ ಆತಾ? ಸರಿ, ಏನೇ ಬರ್ತದೆ. ಈ ಹತ್ತು ಮಾರಾಯ. ಬಲ ಕಾಲೇಜಿಲ್ಲಿ ಫುಟ್ಬಾಲ್ ಲೆಕ್ಕ ಮಾಡ್ಲಿ. Welcome welcome. ಏ ಮುಂದೆ ಎಲ್ಲಿಗೆ ಈ ವರ್ಷ ಅಂತೆ ಎಲ್ಲದ ಸಂಪ್ಲೇಟ್. ಶೋಭಾನೆ ಪನ್ಲಿ ಏರಲ್ಲ. ಅಯ್ಯೋ. ಏಯ್, 1,000 ಕೊಳ್ಚೂರು ಎನ್ನ. ಅಪ್ಪ ಫಸ್ಟ್ ಟೈಮ್. ಅಣ್ಣ. ದೀಪ ಹೊತ್ತವ್ರ?